ಹಾಯ್ ಫ್ರೆಂಡ್ಸ್ ಎಂಚಲಾರು ಮಾತೆಲ್ಲ ನಿಗಲ್ ತೋನೆಲ್ಲರು ಭಾಗಿರಥಿ ಕನ್ನಡ ಫ್ರೆಂಡ್ಸ್ ಇನಿ ಎಂಗ್ಲ ಮಂದಿರೋಡು ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಒಂಜಿ ಮೊಸರು ಕುಡಿಕೆ ಕಾರ್ಯಕ್ರಮ ಅಂಚ ಮಸ್ತ್ ಮುಲ್ಪ ಅಡಿಗೆ ಪೂರ ಮಂತೊಂದುಲ್ಲೆ ನೆರ್ತ ದುಂಬುದ ಭಾಗ ಯಾನ ನಿಕ್ಲೆ ಪಾಡ್ದೆ ಗೊತ್ತಿಪ್ಪು ಅಂಚ ಮುಲ್ಪ ತೊಲೆ ಪೂರ ಕೃಷ್ಣನ ವೇಷ ಪಾರ್ದು ಮಾತ ಜೋಕ್ಲು ರೆಡಿಯಾದ ಉಳ್ಳೇರು. ಶಾಲಾ ಬಾಲಕರು ಮತ್ತು ಬಾಲಕಿಯರು ಮೊಸರೊಟ್ಟಿಗೆ ಸ್ಟಾರ್ಟ್ ಆಂಡ ನನ್ನ ಕೃಷ್ಣ ವೇಷ ಎಂಕೆ ಜಡ್ಜ್ಮೆಂಟ್ ಕೊಡ್ತೇರು ಎಂಚಂದು ಗೊತ್ತುಜಿ ಸರಿ ಫಸ್ಟ್ ಟೈಮ್ ಜಡ್ಜ್ಮೆಂಟ್ ಅಂಚ ಮುಲ್ಪ ಅಂಗನವಾಡಿದ ಕೃಷ್ಣ ವೇಷ ನಡತೊಂದುಂಡು ಒಂಜಿಂಜೆ ಜೋಕ್ಲಿನ ಇಂಚೆ ಕೃಷ್ಣ ವೇಷ ಪಾಡ್ದು ಕಡಪುಡೊಂದುಲ್ಲೇರು ಮಸ್ತ್ ಖುಷಿ ಆಪುಂಡು ಕೇಟು ಕೇಟು ತೋಜೊಂದಿತ್ತ ಜೋಕ್ಲಿಗೆ ನೆಕ್ ಎಂಕ್ಲೇನೆ ಜಡ್ಜ್ಮೆಂಟ್ಗೆ ಕುಳ್ಳಾದಿತ್ತೇರು ಆಂಡ ವಾ ಬಾಲೆಗ್ ಎಂಕ್ಲು ಜಡ್ಜ್ಮೆಂಟ್ ಕೊರುಡುಂದೆ ಕುತ್ತ ಒಂಜಿ ಜನಪಂಡ ಕ್ಯೂಟ್ ಆದ ಬನ್ನಾಗ ಒಂಜಿ ಐಕ್ಲ್ನ ಒಂಜಿ ಮುಗ್ಧತೆ ಎಂಪುನಗನೆ ಒಂಜಿ ಕೃಷ್ಣ ದೇವಿಯರು ತಿರ್ತಲಾಕೊಂದು ಬತ್ತಲೇಕನೆ ಆ ಒಂದಿತ್ತಂಡು ಆತ ಒಂಜಿ ಕ್ಯೂಟ್ ತೋಜೊಂದಿತ್ತ ಜೋಕ್ಲು ಇಂಕ್ಲ ತೂಂದು ಪೋದು ಎಂಜಾಯ್ ಮನ್ಪುಲೆ. Manyam parada clip. Yoga Monday darinda.
ಸಂಗೀತ ಕಲ ವಲ್ಲ ಮುಲ್ಪ ವನಸದ ಗೌಜಿ ಅವನುಂಡು ಅಂಚೆನೆ ರಂಗೋಲಿ ಸ್ಪರ್ಧೆಲ ಅವನುಂಡು ಯಾನು ಚೂರು ವೀಡಿಯೋ ಮಂತೆ ಬೊಕ್ಕ ಎಂಕ್ ವೀಡಿಯೋನ್ ಬರ ತಿಕ್ಕಜ್ಜಿ 2 3 4 ರಂಗೋಲಿ ಅದನ್ನು ಇತ್ತುಂಡು. ಫ್ರೆಂಡ್ಸ್ ಈ ಗೊಬ್ಬುನು ತೋನಾಗ ಏತು ಖುಷಿ ಅವನುಂಡ ತನಿಕ್ಲೆಗ್ಲ ಎಂಕಿ ಆತೇ ಖುಷಿ ಅವನುಂಡು ಯಾನು ಎಂಕ್ ವಾ ಗೊಬ್ಬುಗಳ ಸೇರಿರ ತಿಕ್ಕಜ್ಜಿ ಪಂಡ ಸಾಧಾರಣ ಎಂಕ್ ಜಡ್ಜ್ಮೆಂಟಿಗೆ ಕುಲ್ಲರೆ ಪಂಡದಿತ್ತೇರು ಎಂಕಲ ಈ ಸತಿ ಜನ ಕಮ್ಮಿ ಆದದ ಅನ್ನ ಗೊತ್ತುಜಿ ಅಂಚ ಎಂಕಲ ಉರುಡೆ ಎಂಕ್ಲೇನೆ ಜಡ್ಜ್ಮೆಂಟ್ ಕುಲ್ಲರೆ ಅಂತೀರ ಅಂಚ ಯಾನು ಅಲ್ಪನೆ ಎತ್ತಿನ ಹಿಡ್ದವರ ಎಂಕ್ ಮಲ್ಲ ಗೊಬ್ಬರ ಬರ ತಿಕ್ತಜ್ಜಿ ಅಂಚ ವೀಡಿಯೋಸ್ ಚೂಚೂರು ಅಲ್ಪಾರ್ದು 2 ಮೊಬೈಲ್ ಪುರ ಕೊರ್ತು ಏನು ಸ್ವಲ್ಪ ವೀಡಿಯೋಸ್ ಪುರ ಮಂತೊಂದಿತ್ತೆ ಅಂಚ ಇಂದು ಈ ಗೊಬ್ಬುನು ತೂನಾಗ ನಿಕ್ಲೇದು ಆಯ್ತು ನೆನಪಾಪುಂಡು ಮಲ್ಲ ಕ್ಲೌಡ್ ಎಲ್ಲಿಯ ಕ್ಲೌಡ್ ಪ್ರಾಯದ ಕ್ಲೌಡ್ ಜೋಕ್ಲೌಡ್ ಮಸ್ತ್ ಖುಷಿಟ್ ಎಂಜಾಯ್ ಮಂತೊಂದುಲ್ಲೆರತೆ ಅಂಚೆನೆ ನಿಕ್ಲೆಗ್ಲ ಎಂಜಾಯ್ಮೆಂಟ್ ತಿಕ್ಕಡ ಪಂಡದ ಈ ವಿಡಿಯೋನಿ ನಾನು ಪಾಡೊಂದುಲ್ಲೆ ಮಸ್ತ್ ಖುಷಿ ಆಪುಂಡು ತೂನಾಗ ದುಂಬುದ ನೆನಪುಲು ಪೂರ ಮರುಕಳಿಸೋನುಂಡು ಅಂಚನೆ ಎಂಕ್ಲೆಗ್ ಮುಲ್ಪ ಗಿಫ್ಟ್ ಪ್ಯಾಕಿಂಗ್ ಮನ್ಪೊಡು ಬಂದಿರು ಲಾಸ್ಟ್ ಅನಾಗ ಅಂಚ ಗಿಫ್ಟ್ ಪ್ಯಾಕಿಂಗ್ ಯಾನು ಕೂಡ ಅಲ್ಪ ಬ್ಯುಸಿ ಆದ್ ಪೋಯೆ ಎಂಕ್ಲೆಗ್ ಅಂಚೆನೆ ಮುಲ್ಪ ಫಸ್ಟ್ ಸೆಕೆಂಡ್ ಬಣ್ಣದ ಗಿಫ್ಟ್ ಪ್ಯಾಕಿಂಗ್ ಮಲ್ಪರೆ ಇತ್ತಂಡು ಅಂಚ ಅವೇನೇ ಎಂಕುಲು ಮಲ್ಪುನೆಟುಲ್ಲ ಮಸ್ತ್ ಇತ್ತುಂಡು ದುಮ್ನಾನಿ ಅಂತೆ ಬಿಸಿ ಇತ್ತಿನ ಹಿಡ್ದವರ ಮಲ್ಪರೆ ಐಜಿ ಬೇಲೆ ಪುರ ಇತ್ತಿನ ಹಿಡ್ದವರ ಮಂದಿರೋಡು ಅಂಚ ಮನದನಿ ಅಲ್ಪನೆ ಕುಲೋದು ಎಂಕುಲು ಒಂತೆ ಪುರ್ತಾನಾಗ ಮುಲ್ಪ ರೆಡಿ ಮಂತೋಂದುಲ್ಲ ಅಂಚನೆ ಗೊಬ್ಬು ಪಂಡ ಅಂಚೆನೆ ಮುಳು ಅಪ್ಪನಕ್ಲೆಗ್ ಒಂಜಿ ಗೊಬ್ಬು ಉಂದಾಂಡ ಅಮ್ಮನಕ್ಲೆಗ್ ಕೂಡ ಒಂಜಿ ಗೊಬ್ಬು ಅಂಚೆನೆ ಜೋಕ್ಲೆಗ್ ವಿಧ ವಿಧವಾಯಿನ ಗೊಬ್ಬು ಏತು ಪೊರ್ಲು ಅವೇನೊಂಜಿ ತೂವರೆತ ನಮ್ಮ ಮಕ್ಕಳ ವೀಡಿಯೋ ತೂನಾಗ ಆಸೆ ಆಪುಂಡು ಯಾನ್ಲ ದುಂಬು ಗೊಬ್ಬು ಒಂದಿತ್ತೆ ನನ್ನ ಎಂಕಲ ಗೊಬ್ಬೊಲ್ಯ ಅಂದು ಮತ್ತೆ ಅಂಚ ನಿಕ್ಲೆಗ್ಲ ಒಂಜಿ ಖುಷಿ ತಿಕ್ಕಡು ಪಂಡದ ಈ ವಿಡಿಯೋನು ಯಾನು ಪಾಡೊಂದುಲ್ಲೆ ಎಂಕ್ಲೆನ ಮಂದಿರೋಡು ದಾಯ್ತ ಮತ್ತು ಗೊಬ್ಬು ಇತ್ತಿನ ಬಣ್ಣದ ನಿಕ್ಲೆ ಈ ವಿಡಿಯೋದ ಮುಖಾಂತರ ತಗೊಳ್ಳಿ ಲಾಸ್ಟ್ ಅದು ಕಂಬ ಅಡ್ಡ ಕಂಬ ಬಂಡದು ಅವೇನು ಮಲ್ತೊಂದುಲ್ಲೆರ್ ನೆಟ್ ಏರು ವಿನ್ನಾಯನಿಂದ ಬಂದಲ್ಲ ನೆಟ್ ಲಾಸ್ಟ್ ನಿಕ್ಲೆಗೂ ಗೊತ್ತಾವು ಓಕೆ.